ಎಲ್ಲ ಮೀಶೋದ ಒಂಜಿ ಪಾರ್ಸೆಲ್ ಬತ್ತಿನ ಬೂತಾಯಿ ಕಂದಿರು ಮಕ್ಕಳು ಉಪ್ಪಳ ಪೋದಿತ್ತೇರು ಸೊ ಅಂಚ ಬೂತಾಯಿ ಬತ್ತೈದಿರು ಇದು ಬಂಗುಡೆಗೆ ಪ್ಲೆ ಪಂಡೆ ಹಾ ಬಂದು ಮಕ್ಕಳು ಬರ್ಲಾಕ ಅಂತ ಬೂತಾಯಿತ್ತೆ. ಇಂದೇ ಮೂಲ ಜನಕ್ಕಲ್ ಕಾತೊಂದುಲ್ಲೇರು ಮೀನ್ ತೂವರೆ. ಅರೆಗ್ ಬೋಂಡಸ್ ಬೋಡಿಗೆ ಬೋಂಡಸ್. 200 ರೂಪಾಯಿದ ಮೀನು ದೇವ್ರೆ. ಆಜೆ ಮೀನು, ಆಜೆ ಬಂಗುಡೆ. ಮೇಡಮ್ ಸೀದಾ ಪೋಪು ತುಳಸಿದಡೆ ಬೇತುಲೆ ಬಾಪುಸು ಆಗಿತ್ತು. ಶಾಲೆಗೆ ಪೋರುಂಡು. ಬಾಯ್ ಬಾಯ್. ಅಯ್ಯೋ, ಇಬೇನಿ ನೂತ್ ಸತಿ ಪೋಪಿ. ಪಾಂಚಿ, ಟಾಟಾ ಟಾಟಾ. ಪೊಯ್ ಪೊಯ್ ಪೊಯ್, ಶಾಲೆ ಪೋ. ಬಲ್ಲ ಮಾರಾಯ, ಇದ ನೀನು ಇಂಚ ಮಲ್ಪುನು. ಶಾಲೆ ಪೋಪುನ ಇಷ್ಟ ತೀರಿಗ್. ಪ್ರಾಂಶಿಗೆ ನಿದ್ರೆ ಚಿಕ್ಕಿನ ಮೇಲ್ಡು ಜೊತೆ ಒಂದಲ್ಲ ಏರ್ಲ ತೂಯಿನಕ್ಲೇನೆ ಮೀನೇ ತಿನ್ಪು ಜಾಸ್ತಿ ಅದಾಗಲ್ಲ ಮೀನೇ ನಂದು. Hey fam, welcome and welcome back to my channel. ಮತ್ತೆಲ್ಲ ಎಂಚಲಾರು? I hope ನಿಕ್ಲು ಪೂರ ಹುಷಾರಿಲ್ಲ ಪಂದೇನಿಂದೆ. ನಿಕ್ಕೆಲ್ಲ ಹುಷಾರಿಲ್ಲ. ಇನ್ನಿದ್ದ ವ್ಲೋಗ್ ಏನಪ್ಪ, ಕೋಡೆದ ವ್ಲೋಗ್ ನಾನು ಒಟ್ಟು ಪಾಡೊಂದಿಲ್ಲ. ನೈಟ್ ಕೋಡೆ ಮಂತಿನ ಒಂಚೂರು ಕ್ಲಿಪ್ಪಿಂಗ್ಸ್ ಉಂಡು, ಆ್ಯಡ್ ಮಾಡ್ತೆ ಪೂರ. ಸೊ ಅಂಚ ಓಕೆ. ಏನು ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚ ಪ್ಲೀಸ್. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಲ್ಲ, ವಿಡಿಯೋಗೆ ಒಂಚೂರು ಲೈಕ್ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಅಲ್ಲ. ಓಕೆ, ಇದು ಬಂದು ನನ್ನ ಬ್ಲಾಗ್ ನಮ್ಮ ಕಂಟಿನ್ಯೂ ಮಾಡ್ಬೇಕು. ಎಲ್ಲ ಮೀಶೋದ ಒಂಜಿ ಪಾರ್ಸೆಲ್ ಬತ್ತಿನ ದಾದ ಬಂದು ತೋಪ ವೆರಿಕ್ಲೆಗ್. ಮೀಶೋದ ಪಾರ್ಸೆಲ್ ಎಲ್ಲ ಫೇವ್ರೇಟ್. ಗೆಪ್ಪಡು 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 ಪನ್ನೊಂದಿತ್ತೆ, ಫೈನಲಿ ಗೆತ್ತೆ. ನನಲ ಲಿಕ್ ಬೋಡಪ್ಪನ ಒಂಜಿ ಐಟಮ್ ಗೆಪ್ಪರುಂಡು. ತೋಡು ಏಪ ಗೆಪ್ಪುಲ್ ಬಂದು ಒಂದೊಂದು ದಾದಪ್ಪ ಅಂದ ನಿಕ್ಲೆಗ್ ಓಪನ್ ಮಂತ್ ತೋಪವೆ. ಓಕೆ, ತೆಪ್ಪೊಂದುಲ್ಲ ರೂಮ್ಗೆ. ಒಂದೆನ್ನ ಆರ್ಡ್ರ್ ಫೇಸಸ್ ಕೆನಡದ ಕ್ರೀಮ್ ಎಲ್ಲಿಯ ತೋಪವೆ ಎಂಚೊಂಡು ಪಂದೆ. ಈತ್ ಇಲ್ಲ, but faces Canada ಸುಮಾರು ಜನ ಯೂಸ್ ಮಲ್ಪೆರತ. ಸೊ ಅಂಚ ಎಂಕ್ ಇಷ್ಟ ಅಂಡ್ ಗೆಪ್ಪುಗ ಅವರ ತೂಕ ಟ್ರೈ ಮಲ್ಪುಗ ಬಂದು ಅಂಚ ಒಂದು ಇಲ್ಲಿ ಗೆತ್ತೀನಿ. ಛೋಟ ಪ್ಯಾಕ್ ಏತ್ ಎಲ್ಲಿ ತೂಲೆ, ಇದು ಮಲ್ಲ ಉಂಟು. ಬೂತಾಯಿ ಕಂದಿರು ಮಕ್ಕಳು ಉಪ್ಪಳ ಪೋದಿತ್ತೇರು. ಸೊ ಅಂಚ ಬೂತಾಯಿ ಬತ್ತೈದಿರು. ಯಾನ್ ಬಂಗುಡೆ ದೆಪ್ಲೆ ಎಂಕ್ ಬೋಂಡಸ್ ಬೋಡಿತ್ತು, ಬಟ್ ಬೋಂಡಸ್ ತಿಕ್ಕಿಜಿ. ಇದು ಬಂಗುಡೆ ಗೆಪ್ಲೆ ಪಂಡೆ ಹಾ ಬಂದು ಮಕ್ಕಳು ಬರ್ಲಾಕ ಅಂತ ಬೂತಾಯಿತ್ತೆ ಮಿಗ್ದಿ ಮಲ್ತೊಂದುಲ್ಲ. ಅಲ್ಲಿ ಗಿಡ ಬತ್ತಿನ ಪಾಪ ಮೀನ್ದ ಮೀನ್ ಮಲ್ಪುನ ಪೂರ ಆಲೆ ಮೂಲು ವೇಸ್ಟ್. ಅದೆಲ್ಲ ಒಂಚು ದಕ್ಕು ತಾರೆ ಮೊದಲಿಗೆ ಕಂಗದ ಮೊದಲಿಗೆ ಮೀನು ಬೂತಾಯಿ. ಬೂತಾಯಿ ಟೇಸ್ಟ್ ಜಾಸ್ತಿ, ಬಟ್ ಈತುಲ್ಲ ಅಲೆಗ್ ಬೊಡಿದು ಪೋವು. ಪೊಡಸ್ ದೆಪ್ಪಂಡ ಕಲ್ಲಿಗೆ ಬೋಡು ಪೊಡಸ್ ಪೂರ ದೆಪ್ಪರೆ ಇತ್ತು. ಬೂತಾಯಿ ತೋಪವೆ ಲಾಸ್ಟ್ ಕ್ಲೀನ್ ಪೂರ ಮಲ್ತಾಯಿನ ಬೊಕ್ಕ ತಡೆ ಬತ್ತ ಮೀನು ತಿಕ್ಕರೆ. ಯಾನ್ ಪ್ರಾಣ್ ಶಿಲ್ಪ ತುಂದೆ ಮೆಗ್ದಿ ದೆಕ್ಕೊಂದಿಲ್ಲ ಅಲ್ಲಿ. ಅವು ಬೂತಾಯಿದ ಪೊಡಸ್ಲ ಪೋಪು ಜಾತ ಬೇಗ ಕತ್ತಿರಿಡ್ ದೆಪ್ಪಲ ಸರಿ ಆಪುಜೆ. ಸೊ ಅಂಚ ತೂಲೆಗಲ್ನ ಮೀನು ಮಲ್ಪುನಾರ್ ಮೀನು ಬೋಡು ನಾನು ಮೀನಿಗೆ. ಮೆಗ್ದಿ ಬುತ್ತಾಯಿ ಬುತ್ತಾಯಿ. ಬೋಡ ಬೂತಾಯಿ. ತಿಕ್ಕು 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 ತಿಕ್ಕದು. ಓ ಪ್ರಾಣಿ ಕೈಟುಲ್ಲ ಅಲ್ಲ ಅಲ್ಲ ಹಾಗೆ. ಈಗ ಈ ಕುಂಟರ್ನ ಕಲ್ಲು ಯೂಸ್ ಮಲ್ಪುದು ಅಂಚ ಅದು ವಾಷಿಂಗ್ ಮಿಷಿನ್ ಉಂಡತ ಅಂಚ ಮೂಲು ಮೀನ್ ದೆಕ್ಕರಾಂಡು ಈಜೆಲ್ಲ ಎಲ್ಲ ಕುಂಟಾರ್ತಲ್ಲ ಪೂರ ಪೂರ ಅಲತ್ತದು ಮೀಲ್ದ. ಚಿನ್ನ ವಾಷಿಂಗ್ ಮಿಷಿನ್. ಈಗ ವಾಷಿಂಗ್ ಮಿಷಿನ್ ಉಂಡತ್ತೆ. ಒಂದೊಂದು ದಿಕ್ಕದಲ್ಲ ಆಪುನಲ್ಲ ಬರ್ಸಾರ್ಪುನಲ್ಲ. ಸ್ವಲ್ಪ ಬಾಬುಸ್ ಬೈಕ್ ಕೂಡ ಏನು ಹೌದಾ ಚಿಕ್ಕಿ. ಏ ಪೂಲು ಬೆರಿ ಬದೋಡ ಅತ್ತು. ಕೂರಡ್ಕರ್ ಭಜನೆ ಅವನಲ್ಲಿ. ಮುಲ್ತಾಕಲೆ ಹೋಗ್ ನಂದು ತಡಿ. ಮೀನ್ ದೆಪ್ಪರ ಪೋಂದುಲ್ಲ ಇಂಕಲ್ ಏಪ ತುಂಡಲ ಇಲ್ಲ. ಮೀನ್ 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 ನೀನ ಮೀನ್ ದೆಪ್ಪರ ಅಂದ್ರೆ ಬಾಬುಷ್ ಬತ್ತಿ ಏನು ಬೇರೆ ಏನಿತ್ತು ಶಾಲೆಗ್ಲ ಬಿಡೋಡು. ಸೊ ಅಂಚ ಮೀನ್ ಅಂಚೆ ಪೋತುಂಡು ತೆ ಬರ್ಪುಂಡು ಅಂಚೆ ಮಿಕ್ಸ್ ಪೋತುಂಡು ನಮ್ಮೆ ಮುಲ್ತಲ ಎಂಜಿ. ಮೂಲ ಹ್ಞೂ ಗುಡ್. ಇಂದೇ ಮೂಲ ಜನಕ್ಕಲ್ ಕಾತೊಂದುಲ್ಲೇರು ಮೀನ್ ತೂವರೆ. ಅರೆಗ್ ಬೋಂಡಸ್ ಬೋಡಿಗೆ ಬೋಂಡಸ್. ಪಂಚೆ ಪಂಚಿ, ಮೆಲ್ಲದಿ ಮೆಲ್ಲದಿ. ಓರಿಯೋ ಬಿಸ್ಕೆಟ್ ಲೋಲು ಅಲ್ಲಿನ ಕುಲ್ಲದಲ್ಲ ಅಲ್ಪ ಮೆಲ್ಲ ಕುಲ್ಲ. ಮೀನು ಬತ್ತ ನಾನು ಹಾರ್ನ್ ಪಾಡೊಂದು. ಮೀನು ಬತ್ತುಂಡು ಸೌಂಡ್ ಆವೊಂದುಂಡು ಪ್ಯಾಂಕು ಪ್ಯಾಂಕು ಅವು ಬ್ಲಾಗ್ ಓ ಉಂಡಿ ಎಟ್ಟಿ ಬೊಳೆಂಜಿರು ಬಂಗುಡೆ. 200 ರೂಪಾಯಿದ ಮೀನು ದೇವ್ರೆ ಆಜೆ ಮೀನು ಆಜೆ ಬಂಗುಡೆ she ಧರ್ಮಗ್ 200 ರೂಪಾಯಿ ಪೋಂಡು ಬೊಳೆಂಜಿರು ಇತ್ತಿಲ್ಲ ಬಟ್ ಏನ ಪಂಡ ಬೊಳೆಂಜಿರು ಬೊಳೆಂಜಿರು ಉಂಡು ಬೊಕ ಎಟ್ಟಿ ಇತ್ತು ಸುಮಾರು ಮೀನು ಇತ್ತು ಇವಾಗ ಬೋಂಡಸ್ ಪೋಡಿತ್ತು ಬಟ್ ಬೋಂಡಸ್ ಇಜ್ಜ ಸೊ ಬಂಗುಡೆ ಗೊತ್ತ ತೂಲೆ ನಮ್ಮನ ಮೇಡಮ್ ಗೊಬ್ಬೊಂದುಲೇರು ಮೇಡಮು ಬ್ರಷ್ ಇದ ಒಂದಿಟ್ಟು ಬಾ ಫ್ರೆಂಡ್ಶಿ hi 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 ನಿಂಬೆ ತೂಲೆ ಬಾಪುಸು ಆಗಿತ್ತು ಶಾಲೆಗೆ ಪೋರುಂಡು ಬಿಸ್ಕೆಟ್ ತಿನ್ನೊಂದುಲ್ಲೆ ಮೇಡಮ್ ಸೀದಾ ಪೋಪು ತುಳಸಿದಡೆ ಅಮಸ್ಸರ ಪೋಪುನ್ ಸೀದಾ ತುಳಸಿದಡೆಗೆ ಇಂಕಲ್ಲ ಮೂಲುಂಡು ಆರ್ನ ಮೂಲುಂಡು ಮೇಕಲ್ಲ ಮೇಡಮ್ ಮೂಲ್ಲೇರು ಮೂಲು ಸಭೆ ಒಂದುಂಡು ಸಭೆ ಯಾನಿ ತಂಗ ನೋಡಿ ಪೊರಪಿದಲ್ದೆ ಬಾಬುಸುಲ್ಲ ತೋಲು ಪೋಯ್ ವಿಡಿಯೋ ಎನ್ನ ಬಾಬುಷಿ ಫಸ್ಟ್ ಟೈಮ್ ಪನ್ಪುನು ಯಾನ್ ಶಾಲೆಗೆ ಪೋಪುಜಿ ಗೀತ್ ನೆಟ ಪಂತುಜಿ ಯಾನ್ ಪೋಪೆ ಪೋಪೆ ಅಂದೇ ಪನ್ಪುನು ಇತ್ತೆ ಪೋಪುಜಿ ಪನ್ಪೆ ಮೊಬೈಲ್ ನಾನೊಂಜಿ ಪತ್ತೊಂಜಿ ಗಂಟೆ ನಾ ಪನ್ಪೆ ಯಾನ್ ಪೋಪೆ ದೇವ ಪೋಯ್ ವಿಡಿಯೋ ಲೆಂತ್ ಆಪುಂಡು ಜಾಸ್ತಿ ಪೋಯ್ ಶಾಲೆಗೆ ಬಾಯ್ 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 ಮಗ ಪಂಚುಮ ಅಂದ ಮೋಲ್ನ ತುಲೆ ಮೋಲ್ನ ಬೇಲೆ ತುಲೆ ಪಂಚು ಟಾಟಾ ಪಂಚು ಟಾಟಾ ಬಾಯ್ ಬಾಯ್ ಅಯ್ಯೋ ಇಬೇನಿ ನೂರು ಸತಿ ಪೋಪಿ ಬಲ ಬಲ ದೊಡ್ಡವ ತಿನ್ಪುಜಿ ಅರೆ ಕೊರ್ತತೆ ಇಂಗಳ ಬಾಬು ಶಾಲೆಗೆ ಬಿಡ್ರಪ್ಪ ಒಂದುಲ್ಲ ಟಾಟಾ ಫ್ರೆಂಡ್ಶಿ ಪಂಚು ಟಾಟಾ ಬಾಯ್ ಬಾಬು ಶಾಲೆಗೆ ಬಿಡ್ರಪ್ಪ ಒಂದಿಲ್ಲ ಅಲ್ಲಿ ದಾದ ಕಾಲೆ ತೂಪು ಒಂದು ಕೋಡೆ ಪ್ರಾಂಶಿಗೆ ನೈಟ್ ಬೀದಾದ ಮನ್ನಿ ಕೊರ್ನೆ ಫುಲ್ ಕಾಲೆ ಕಾಲೆ ಉಂಡು ಮತ್ತೆ ಬರ್ಸ ಬರ್ಕೊಂಡು ಕೊಡೆ ಪತ್ತೊಂದ ಅಲ್ಲ ಬರ್ಸ ಬತ್ತನ ಬೊಕ್ಕ ಏನ್ ಬಾಕಿ ಬಾಬುಶಿಲ ಒಂಜಿ ವಿಷಯ ಖುಷಿ ಪಂಡ ಶಾಲೆ ಪೋಪು ಪಂಡ ಮಸ್ತ್ ಇಷ್ಟ ಇಂಟ್ರೆಸ್ಟೆಡ್ ಯಾನ್ ಪೋಪೆ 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 ಪನ್ನೊಂದಿಪ್ಪೆ ಬಲೆ ಬಲೆ ಬಂಗಾರ ಬಂಗಾರ ಬಲ್ಪೊಡು ಸಾಕುವೆ ಪಾಂಚಿ ಟಾಟಾ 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 ಬಲ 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 ಲೇಟ್ ಆಂಡ್ ಪತ್ತರ ಅಂತ ಕರೀನ್ ಮಾರ್ಯ ಖುಷಿನ ಸ್ಕೂಲ್ ದಡೆ ಎತ್ತೊಂದು ಬತ್ತ ಇಂಟರ್ಲಾಕ್ ತಡೆ ಹಿರಿಗೆ ಮಗ ಇಂಜೆಕ್ಷನ್ ಕೊಡ್ತಾನ ದಾಯೆ ದಾಯ ಕೊಡ್ತೀನಿ ಪನ್ಲೆ ಬ್ಲಡ್ ಟೆಸ್ಟ್ ಮಲ್ದಾರತ್ತೆ ನಮ್ಮರಾಣಿ ದಾಯಗ್ ಮಲ್ದಿನಿ ಚೆಮಕ್ ಆಯ್ತು ಎಮ್ಮಲಪ್ಪನಾಯ್ಕ ಆಯ್ಕೆ ಮುರಣಿ ಹಾಸ್ಪಿಟಲ್ಡು ಇಂಜೆಕ್ಷನ್ ಕೊಡ್ತೀರ್ಗ injection means blood test ಮಲ್ದಿರು ಹಾಂ ಮತ್ತೆ ಎಮ್ಮಲಪ್ಪನಾಯ್ಕ ಹತ್ತು ಮಗ ಬ್ಲಡ್ ಟೆಸ್ಟ್ ಮಲ್ದಿನಿ ಜ್ವರ ಬೈದಿನಿ ಈಗ ಹ್ಞೂ ಪಲ್ಲೆ ಗಾಯ್ಸ್ ಏನು ಶಾಲೆಗೆ ಪೋಂದಿಲ್ಲ ಗೈಸ್ ಪಲ್ಲೆ ನಾನು ಗುಡ್ಡು ಪಲ್ಲೆ ಅಲ್ಲ ಶಾಲೆ ಪೂರ ಪಲ್ಲೆ ಹ್ಞೂ ಆಯ್ ಗುಡ್ಡ ಆಯ್ ಶಾಲೆಗೆ ಪೋಪೆ ಎನ್ನ ಬಂಗಾರ ಗುಡ್ಡತೆ ಹ್ಞೂ ಪೋಯ್ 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 ಶಾಲೆ ಬಲ ಮಾರಾಯ ಇದಾನೆ ನಿಂಚ ಮಲ್ಪುನು ಶಾಲೆ ಪೋಪುನ ಇಷ್ಟ ತೀರಿಗ್ ದಾನೆ ಫಸ್ಟಿಗೆ ಬಾಬುಶುನು ಕಡಪುಡ್ದು ಬತ್ತಿತ್ತೆ ಅಲ್ಲಿ ಬಾಬುಶುನು ಇಂಚ ನಾಯಿನೊಟ್ಟು ಪೂರ ಉತ್ತದು ಬೊಕ್ಕ ಫೋಟೋ ಕ್ಯಾಪ್ಚರ್ ಪೂರ ಇತ್ತಿಲ್ಲ ಫುಡ್ ದಾವ ಪೂರ ಮಂತದು ಇಮ್ಮೆ ನೀ ದಾದನ್ ಗೊತ್ತಿಜಿ ಫಸ್ಟ್ ಟೈಮ್ ಬಾಬುಶು ಇಂಚ ಮಂತಲ್ ಏನ್ ಪೋಪುಜಿ ಏನೊಟ್ಟು ಪಿರ ಬಾರ್ ಬರೋದಿಲ್ಲ ಏನ್ ಬರ್ಪೆ ಇಲ್ಲ ಬರ್ಪೆ ಇಲ್ಲ ಬೊಕ್ಕ ಒಂಚೂರು ಪಡ್ತು ಉಲ ಎಲ್ಲ ತಪ್ಪದ ಬೊಕ್ಕ ಸೆಟ್ ಆಯ್ ಸರಿಯಾಯಿ ದಾನೆ ಬಂದತ್ತು ಜಿನಿ ಈಗ ಫಸ್ಟ್ ಟೈಮ್ ಇಂಚ ಮಂತನು ಬಾಬುಶಿ ಅಲ್ಲಿ ಪೋಪುಜಿ ಅಮ್ಮ ಶಾಲೆಗೆ ಬೊಕ್ಕ ಅವಿನಿ ಮೆಗ್ದಿಲ್ಲಲ್ಲ ಮೇ ಬಿ ಅಂಚಾದಿಪು ಹಾಲಿತ್ತು ನೈಟ್ ಇನ್ನು ಮೆಗ್ದಿತ್ತಲ್ಲ ಇಲ್ಲಡೆ ಅಂಚದಿತ್ತು ಚಿಕ್ಕಿನೊಟ್ಟು ಗೊಬ್ಬರ ಎಲ್ಲ ಆಗದೆ ಬರಾಪುಂಡೆ ಅಂಚ. ಓಕೆ, ಅಲ್ಲಿ ಇಲ್ಲ ಪೋದು ಲೋಗನ್ ಕಂಟಿನ್ಯೂ ಮಲ್ಪೆ. ಬುಡ್ದು ಬತ್ತೆ ಬರ್ನಾಗ ಮೂಲ್ತುಲೆ ಪ್ರಾಂಶಿಗೆ ನಿದ್ರೆ ಚಿಕ್ಕಿನ ಮೇಲ್ಡು ಜೊತೆ ಒಂದಲ್ಲ ಮೀದರಾತಿ ನಾನು ಮೀಪ ಅವಡು ಲಕ್ಕ ಹೊಡಲ್ಲ ತೂನಾಗ ಲಕ್ಕ ಅವರ ಮನಸ್ಸು ಬತ್ತಿಚ್ಚಿ. ಆಜಿ ಮೀನುಂಡು. ಫಸ್ಟ್ 100 ರೂಪಾಯಿ ತಗೋತೊಂದ, ಮೂಜಿ ಕೊರಿಯರು. ಕೂಡ 100 ರೂಪಾಯಿ ತಗೋತೊಂದ, ಆಜಿ ಕೊರಿಯರು. ಸುಧಾರಣ ಮಲ್ಲ ಉಂಡು. ಮೀನಿಗೆ ಮಸಾಲ ಫ್ರೈ ಮಲ್ಪುಗ, ಅಲ್ಲಿ ಮೀನು ಫ್ರೈ ಆಸೆ ಆಪುಂಡು. ಸಂಚ ಕೋಡೆದ ಬೂತ ಕಚ್ಪುಂಡು ಅಂತ ಉಂಡು. ಇನ್ನು ಬಂಗುಡೆ ಬೂತ ಇದ ಕೋಡೆ ಬೈಯಾಗ ಮಂತ್ನ ಕಚ್ಪು ಇದೇ ಇತ್ತು. ಯಾವ ಎಂಕ್ಲೆ ಮಧ್ಯಾಹ್ನಕ್ಕೆ ಅವು ಎಂಕ್ಲ ಎಂಕ್ಲೆಗ್ ಮೂರೆರಡು ಮೂಜಿ ನಾಲ್ ದಿನ ಡೈಲಿ ಮೀನು ಮೀನು ಮೀನುಡೆ ಉಲ್ಲ. ಕೋಡೆ ಎಲ್ಲ ಮೀನು ದೆತ್ತದ ಬೂತೈ. ಮೀನು ರಾತ್ರಿ ಪಾಪ ಅಲ್ಲಿ ಮಂತೋಲ್ಲ ಅಕ್ಲು ಉಪ್ಪಳ ಪೊದ್ ಬರ್ನ ಪತ್ತತ್ತು ನಾವು. ಇನಿ ಕೂಡ ಮೀನು ದೆತ್ತ. ಎಲ್ಲ ಬ್ಲೋಗ್ ಎಲ್ಲ ತೂಯಿನಕ್ಲೆ ಎಲ್ಲ ಮೀನೇ ತಿನ್ಪು. ನಾನು ಜಾಸ್ತಿ ಎದಾಗಲ್ಲ ಮೀನೇ ನಾನು. ಮೂಲೆಗ್ಲ ವಾಂಚಿ ಗುಡ್ಡಿ ಜೇದು ಜೇರು. ಇನಿ ನಾನು ವೈಟ್ ರೈಸ್ ತೀನಿ. ಒಂದು ಪಚ್ಚೆ ಪಚ್ಚೆ ದಾದೊಂದು ನಿಕ್ಲಿಗೆ ಅವು ನೆಟ್ಟು ಒಂದು ಪಂಡ ಒಂದಿಜ ಬಿರಿಯಾನಿ ಇರೆ ಮುರಣಿ ಬಬುಷುನ ಬರ್ಡೇಗ್ ಗೀ ರೈಸ್ ಮಲ್ಪುನೈಟ್ ಅಕ್ಕನ ಗಿಡರ್ದು ಕಂದೈಟ್ ಒಂಜಿ ಒರಿದಿತ್ತುಂಡೆ. ಸೊ ಅವೇನಿತ್ತೆ ನಿಕ್ಕ ಪಾಡ್ದೆ ವೈಟ್ ರೈಸ್. ಇನಿ ಬಯ್ಯರಾಂಡ್ ಕರೆಂಟ್ಲ ಪೋಂಡಿತ ಪ್ರಾಂಶಿಲ ಲಕ್ಕದೋಳು ಜೆತ್ತಿ ಜೊಲಾಲ್ ಜೆತ್ತಿನ ಇಜ್ಜಿ ಲಕ್ಕುನೊಂತು ಜೆತ್ತಿನ ಇಜ್ಜಾಲ್. ಇನಿ ತುಲೆ ಏತು ಶೋಕು ದೊಂಬುಂಡು ಇದೆ. ಬೊಕ ಒಂಜಿ ರಡ್ಡ್ ರೀಲ್ಸ್ ಮಲ್ಪು, ದೊಂಬು ಕಮ್ಮಿ ಏನಿಟ್ ಬೊಕ್ಕ. ಟೈಮ್ ವೈಟ್ ರೈಸ್ ಪ್ಲಸ್ ಬೂತಾಯಿದ ಕಚ್ಪು. ಇನ್ನು ಎಂಕ್ಲೆ ವನಸ್ಸುಗೊಂದು ವೈಟ್ ಇಲ್ಲ ಬೂತಾಯಿದ ಕಚ್ಪುಲ. ಗಂಟೆ ತೂಲೆ, 1:45. ಅಲ್ಲಿತ್ತೆ ಪಪ್ಪುಷನು ಶಾಲೆ ಹಿಡಿದು ಲೆಸನ್ ಬರ ಪೋನುಲ್ಲೆ. 6 ಗಂಟೆ ಮೂಜಿ ಕರೀನಿ, ಇನ್ನೊಂಚೂರು ಲೇಟ್ ಆಂಡ್ ಇಸಿನ ತೊರ್ತು ಏನು ಪೋದ್ಲೆ ತಂದು ಬರ್ಪೆ. ಇಟ್ಟು ನಿಕ್ಲಿಗೆ ಏನೆಲ್ಲ ತೋಪ ಬೆಲ್ಲ ನಾವಿಲ್ಲಿ ರಾವನ್ ಪೋಯಿನಿ ಅಲ್ಪ ಇತ್ತು ತಿರ್ತು ಏನವೇ ನಿಕ್ಲೆ ತೋಪ ಹೊಡ್ಪ ನಿನ್ನೆ. ಬಟ್ ಅವು ಏನು ಬರ್ಪುನ ಸೌಂಡ್ ಗಾನ್ ಪೋಂಡಲ್ಲ ಅವಳು ಒಂಜಿ ಅವಳು ತೆವಲ ರಾಪ್ ಒಂಜಿ ಮೂಲು ಮಾರಟ್ಟು ಉಂಡು ಮಾರಟ್ಟು ಕಲ್ತಿಲ್ಲ ರಾಂಡು. ರಡ್ಡು ನೆಟೆ ನಿತ್ತು. ನಾನು ಚಾಲ ಸೈಲೆಂಟ್ ಅದು ಬತ್ತೆ. ಬಟ್ ಓ ರಾನ್ ಆಲೆಡೆ ಬೂರ್ನಿಗೆ ತುಕೆ ಮಗ ಒಬ್ಬು they ಆಯ್ ಗಾಯ ಆತನ ಪಾಪ ಎಲ್ಲ ಬಬ್ಬು ಶು ಗುಬ್ಬ ಆತನು ಅವಿನ ಮಂಚದಾಗುದಿಲ್ಲವೇ. ಗಾಯ ಕಾರಡು ಹೊಲ್ತುಕ ಕಾರಡು ಪೂರ ಗಾಯ ಮಲ್ತುಂದ ಇದೆ ಉಂಡೆ ಮಗ. ಮಸ್ತ್ ಉಬ್ಬಾಂಡೆ ಬಾಯ್ಡು ಪೂರ ಕಲರ್ದ ಉಂಡು ಮಾರಾಯ. ಸ್ಕೆಚ್ ಪೆನ್ ಬ್ಯಾಗ್ ಬಾರ್ದಾರ ಬಾಯ್ ಉದ ಉಬ್ಬಾತನ ಎಂಚ ಪಲ್ಪರಿಜ್ಜಿ. ಕೈ ಕೊರ್ಲೆ, ಕೈ ಇಂಚ ಕೈ ಪಾತಂತಲೆ ಬೇನೆದ ಕೈ. ಮೂಲೊಂದು ನವಿಲ್ ತೋಜಿನಿ ಉದ್ದ ಗರಿತ್ತ. ಅವು ಎಂಕ್ಲೆ ಅಮಾಸರಡು ಬಲ್ತು. ಪೆಪ್ಸಿಗೆ ತಂಡ ಒಂದು ಹಾರ್ಲಿಕ್ಸ್ ಇಲ್ಲ ಬೂಸ್ಟ್ದಲ್ಲ ಬೂಸ್ಟ್ ಕೊರ್ಪೆಂಬೆ ಪುಯ್ ಇಲ್ಲ ಇಲ್ಲ ಆಪೋದು ಕೊರ್ಪೆ ಆಜಿಗೆ ತೊಂಡ. ಇತ್ತೆ ಶೆಕೆಕ್ ಪೆಪ್ಸಿದ ಒಂಜಿ ಆಸೆ ಸೊಂಚ 5 ರುಪೀಸ್ ಒಂಜೆಗ್. ಇನ್ನೊಂದು ಮಸ್ಸರ ಮಲ್ಪುನು ಕೈ ಪೂರ ದೆಕ್ಕಂದೆ. ಪುಯ್ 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 ಫಸ್ಟ್ ಪುಯ್ ಹಿಂಗೆ ಕೋಲ್ಡ್ ಆವೊಂದುಂಡು ಕೈ ಪುಯ್. ಓಕೆ ಗಾಯ್ಸ್, ನಾನು ನನ್ನ ಬ್ಲೋಗ್ ನುಂತೋಡ ಪಂದೊಲ್ಲೆ. ಪಬ್ಷು ಶಾಲೆ ತಪ್ಪೋದು ಸಾರಿ ಒಂದು ಬತ್ತೆ ಇಲ್ಲಾಗ. ಸೊ ಅಂಚ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ತಗೊಂಡ್ರೆ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆದ ಸಪೋರ್ಟ್ ಮಾಡ್ಲೆ. ಸಬ್ಸ್ಕ್ರೈಬ್ ಆದ ಹಿಂಗೆ ಸಪೋರ್ಟ್ ಮಾಡ್ಲೆ. ಬೊಕ ವೀಡಿಯೋಗೆ ಒಂಜಿ ಲೈಕ್ ಮಲ್ಪಲೆ. ಬೊಕ ಐಲತ್ತು ನಿಕ್ಲೆಗೆ ಶೇರ್ ಮಲ್ಪಲೆ. ಬೊಕ ಕಮೆಂಟ್ ಮಲ್ಪಲೆ. ಪನೊಂದು ಈ ಬ್ಲಾಗ್ನ ಎಡೆಗೆ ಎಂಡ್ ಮಲ್ಪಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಟಾಟಾ, take care, bye and thanks for watching.